Hi guys, welcome back to my YouTube channel. Mata inchalar buka chapra pardane. Anchene ne mast becharandu dada panda. Enna chapar pana kappu kattande. Dekku onju varsha anchennette chapar ondule kande bayya. Andu kattai nencha panda acchu tirthu bardene. Anchadu kattande mast becharandu. Tulu. Itte bete kappu ಯೂಸ್ ಮಂತಂದಿಲ್ಲ ಇದು ಫುಲ್ ಪೊಡಿ ಆಗ್ತದೆ ನಾನು ఇంకా ಆ್ಯಕ್ಚುಲಿ ಪೊಸತ್ಕಂತ ಕೋರೋಡು ದಯಪಂಡ ಆಯ್ತು ತುಂಡು ಬಂತ ನೈಕೋಸ್ಕರ ಇಜ್ಜಿತ್ತೇನೆ ಪಂಚಿಗೋತೆ ತುಲೆಂದಾದ ಪಂಡ ದೊಡ್ಡ ಬಜ್ಜೆ ನೀರಿಗೆ ಪಾಡ್ರೆ ಬಂದಿತ್ತೇರು ಅಂಚ ನೀರಿಗೆ ಪಾಡ್ದ ತುಲೆ ಮಸ್ತ್ ಬಜ್ಜೆ ಪಾಡ್ದೆ ನೀರಿಗೆ ತೋಚ್ಪಾಡ್ತಿಗೆ ತುಲೆ ಬಜ್ಜೆ ನೀರಿಗೆ ಪಾಡ್ದೇನೆ ಅವು ದೊಡ್ಡಾಗ ಅಂಚೆನೆ ದಾಯಂದು ನೀರಿಗೆ ಪಾಡ್ದೆ ಪಂಡ ಬಜ್ಜೆ ಅರೆ ಕೂಲಿಜ್ಜಿ ದೊಡ್ಡಾಗ ಕಾಲಿ ಒಂಜಿ ಕೂಲಿ ಇಪ್ಪುನೆ ಅಂಚದರೆಗ ಅವು ಅಗ್ಗೆರ ಹಚ್ಚದ ಐಕ್ ನೀ ಬಜ್ಜೆನೆ ನೀರಿಗೆ ಪಾಡ್ದು ಒಂಜಿ ವರ ಕರಿ ಬುಕ್ಕಾರು ತಿನ್ಪೇರ ಅಪ್ಪಗ ಬೊದಲ್ದು ಪಡದ ಅಪ್ಪಗ ತಿಂದ್ರಾಕ್ಚಿ ಬುಕ್ಕಾರು ಗುದ್ದು ತಿನ್ಪೇರ ಕಲ್ಲುಂಡು ಗುದ್ದುನ ಕಲ್ಲು ಒಂಜಿತ್ತು ನಾವೇ ನೆಂಚ ತುಂಡು ಬಂತಿருந்து ಗೊತ್ತಿಚ್ಚಿ ಟಿಲ್ಲುಂಡು ತುಲೆ ಟಿಲ್ಲು ಶೋಕು ಟಿಲ್ಲುಂಡು ತೊಂದ ಮಸ್ತಿನ ಅಂತ ನಿಕಲ್ಲ ತುಲೆ ಟಿಲ್ಲು ಮಸ್ತ್ ಬಲ್ದಿತ್ತು ಫುಲ್ ಕೆಂಪು ಆತ ಮಣ್ಣು ಇಡೀವರೆಗೆ ಟಿಲ್ಲ ಬಲ ತುಲೆ ಪುಚ್ಚೆ ಬಾಬಿ ಒಂದು ಕಿನ್ನಿ ದೀದಿತ್ತು ಕೋಡೆ ಆತು ಮುರಣಿ 2 ದಿನ ಅಂಡು ಕಿನ್ನಿದಿದ್ದು ಪಾಪ ಒಂಜೇ ಕಿನ್ನಿದಿತ್ತನೆ ಆಯ್ತಿತ್ತ ಕಿನ್ನಿ ಇಜ್ಜೈತೆ ಕಿನ್ನಿ ತೀರ್ದು ಬೋದು ನಂಚವು ಬುಲ್ತೋಂದುಂಡು ಪಾಪ ಅಲ್ಪನೆ ಕುಲ್ದು ನಾವು ಕಿನ್ನಿ ದೀನ ಅಲ್ಪನೆ ತುಲೆ ಆತ ಬಾಬಿ ಪಂಡ ಬಾಬಿನ ಕಿನ್ನಿ ಒಂಜಿ ದಿತ್ತಿರದ ಒಂಜಿ ನಾವು ಅವು ಬೆಡ್ರೂಮ್ ರೂಮ್ ಬರ ದೀಪಿಚವು ನಮ್ಮ ದೀನಲ್ಲ ಅವು ಕಂತದ್ದು ನಮ್ಮ ಟಿಲ್ದ ತಿರ್ತೆ ದೀಪುನೆ ಅಂಚೆನ್ ದೀದಿತ್ತು ದೀದುಪು ನಂಗೆ ಹೆಂಚಿನ ಪಂಡ ನಮ್ಮ ಕಪ್ಪು ಪುಚ್ಚುಂಡು ಕಂಟ ಅವು ಇದೊಂದು ಹೋದು ಐ ಫುಲ್ ಗಾಯ ಆದಿತ್ತು ನಂಚದ ಅವು ಬುಕ್ ಸಹಿತುಂಡು ಪುಚ್ಚ ಮಸ್ತ್ ಬುಲ್ತೊಂದುಂಡು ಈ ತಲ್ಪನೆ ಉಂಡು ಗೊತ್ತೇಜಿ ಪಾಪ ಸಹಿತದಿಂದ ಅವು ನಾಡೋ ಒಂದುಂಡು ಮೂಲ್ತುರೆ ಚಿನ್ನು ಟೊಮೆಟೊ ದೈ ಕೊಣೊಂದುಲ್ಲ ಅವು ದಯ ಪಂಡ ಮುಲ್ಪ ಫುಲ್ ಕೋರಿ ತಿಂದಿದ್ದು ಫುಲ್ ದೈನೆ ಹಾಲು ಮಂತ ಪಾರ್ದು ನೀರೇ ಪುರದ ಹಾಲೆಜ್ಜ ಆಯ್ತಾ ಪಂಡ ಕೋರಿ ಫುಲ್ ತಿಂತಂಡು ಹಿರೇನು ಪೂರ ಅಂಚವು ಸಹಿತ ಹೋತಂಡು ಫುಲ್ ಬಾಡದು ಅಂಚದವೇನೆ ಟ್ಯಾರಿಸಿಡೆ ದೀತೇರು ಬುಕ್ಕ ಬಸ್ಸಲ್ಲಿ ಅಂಚಾರ ಟ್ಯಾರಿಸಿಡೆ ದೀತೇರು ಐ ಕಲ್ಪ ಪಾರ ಜಾಗಿಚ್ಚು ಬಲ್ಲು ಐಕ್ ಮುಲ್ ಪಂಡಿದ್ದು ಬುಡ್ನ ಪೋಂದು ಪುಡ್ ಅಂಚೆನ ಬುಕ್ಕ ನೇರೆಲ್ಲ ತಾಗೊಂಡು ಬುಕ್ಕ ಮುಲ್ಪ ಸೂರ್ಯನ ಕಿರಣ ತಾಗೊಂಡು ತಶ್ಪ ಅಂತೀನಿ ಮುಂದೆ ಮೂಲೆ ಉಂಟು ತುಲೆ ಮೂಲೆ ಬಸಲೆದ ಇಲ್ಲ ಬುಕೊಂದೆ ಇನ್ನೊಂದು ಎಡ್ಡ ಚಿಗುರಿದಿತ್ತು ಇತ್ತ ಫುಲ್ ಆಲ್ ಆತಂಡು ಬಾಡದ ಬೋತುಂಡು ನನ್ನ ಮೂಲೆ ಎಪ್ಪಾಡು ಮುಲ್ಪನೆ ಬಲ್ಲು ಹೋಪುಂಡು ಜಾಗಲುಂಡು ಬುಕದ ದೊಡ್ಡ ನಕಲು ಕಣಕ್ಕೆ ಬರಲೆ ತಂದಿಲ್ಲೇರೆ ಎಂಕ ಬಚ್ಚುಡು ಪಾಯರ ಎಂಚ ಪೋತಿದ್ದಿ ಮೆಕ್ಕಲು ರೆಡಿ ಆತೀರಿ ಒಂಜಿ ಬಪ್ಪುಂಡು ಎಂಕ ಬಚ್ಚದು ಹೋಪು ಏರ್ ಅಡ್ಡೆ ಮುಟ್ಟ ಇದೊಂಬಗಂತು ಸಾಕಾದ ಹೋಗ್ಬಿಡ ಅಂಚ ಬೋತಿಚ್ಚಿ ತಾಕಲ್ ಪೋಪೇರೆ ಪೋನ ನೆಪ್ಪೇರೆ ಇಂಕ ತೋಡ್ತದ ತಿರ್ತು ಪೋಯಿನ ಮಸ್ತ್ ಪಿತುಲೆ ನನಿ ತೋಂದುಂಡು ಪಪ್ಪಿಡ ಪಾತ್ರದ ಮಸ್ತ್ ತಿನ್ನಾಂಡು ಪಪ್ಪಿ ದಾನೆ ಅಬ್ಬೋ ಪಪ್ಪಿ ಜೋರಾತಂತ ತುಚ್ಚೋಳ ಕಲ್ಲಿ ಅಯ್ಯೋ ಪಪ್ಪಿ ಯಾವನ ಶೇಲೆ ತಿರ್ತೆ ಬತ್ ತಿಮಾರೆ ಕಸಿ ತಿಮಾರೆ ಕೋಡಮ್ಮ ಕಂತದ್ದು ಪೊನಡ್ತೇರು ತುಲೆ ಅಲ್ಲಿ ತೋದ ಮಸ್ತಿನಾಂಡು ಚಿತ್ತ ಬತ್ತ ಅಲ್ಲಿ ತಿಂತಾರೆ ತೋಂದು ತಿಂಡ್ರೆ ಬಾಡುವೆನಾ ಅಂದು ಆಯ್ ಮತ್ತೆ ಇಂಚಿ ಬೈದ ಕಂಡದಂಚಿ ಬಲೆ ಮೂಲು ಪೆತ್ತಲ ಪೂರ ಬೈದ ಇನ್ನಿದಾನೆ ಪೂರ ಪೆತ್ತಲ ಮೂಲು ಬೈದೊಂಬಳು ಎಂಚ ಬಚ್ಚು ಗೊಬ್ಬರಿಗೆ ಮೂಲು ಪೆತ್ತ ಉಂಡು ಪೂಲ ಬೈದ್ರು ಅಪ್ಪಂತ ತಿಂಗಳೊಟ್ಟಿಗೆ ಬರ್ತಾನೆ ತಿಳಿ ಮುಲ್ಪ ಅಪ್ಪಂತ ಬರೋಂದು ಎಪ್ಪು ನಾನು ಚಿಂತೆ ಜಾಯಿನ್ ಸಣ್ಣುಳ ಬತ್ತಲ್ಲ ತುಲೆ ಮೂಲ ಸಣ್ಣ ಸರಿ ಹಾಯ್ ಸಣ್ಣ ನದಿ ಸಣ್ಣ ಗೊಮ್ಮಲ್ಪ ಇತ್ತ ರಜ್ಜ ತಿಕ್ಕದಂತೂ ಭಾರಿ ಖುಷಿ ಆತಂಡು ಇಡೀ ದಿನ ಲಾಗ ಪಾಡಂದು ಬೇರೆ ನಿಖಿಲ್ ಪಪ್ಚಾರ ಕಣಕ್ಕೆ ಮೆಕ್ಕಲ್ ಬೋಚಾರ ಕಣಕ್ಕಿಗೆ ಪಪ್ಚಾರ ನಿಖಿಲ ಬರ್ತಾ ತುಲೆ ಮೆಕ್ಕಲ್ ಕಣಕ್ಕೆ ಬಚ್ಚಿರ್ತ ನನ್ನ ಫೋಟಿಗೆ ತುಲೆ ಮೆಕ್ಕಲ ಗೊಬ್ಬು ಬೌಲರ್ ಬುಕ್ ಭಯಂಕರ ಅಚ್ಚು ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಲೆಕ್ಕ ಬಂದ್ವಿ ಭಯಂಕರ
ನಾನು పోందిలే పిరా దాని దొమ్ముడు ఉంటేరా పుజి ఒబ్బ మస్తు దొమ్ముండు అయినా రెండు దొమ్ము నల్ల పోతిని దించి బత్తే నన్నైతే కనక్కి పోడు అక్కడ కనక్కి పోందులేరు పోయి చెన్నెర్పేరు అక్కడ రెడ్డి జన పోతే పోతే కనక్కి దండే అయి వైద్యుడు దానే పెట్టు అందుండు అక్కడికి ಪಾಟ್ರೆ ಪನ್ನೋಡು ತನ್ನ ಕಣಕ್ಕೆ ಪೋಪೆ ಅక్కడ ಮಸ್ತ್ ಬೊಬ್ಬೆ ದಿಯೊಂದಿಲ್ಲೇರ ಅಲ್ಪ ಏರ್ಲೆಜ್ಜೇರಿ ಏರ್ಲ ಪೊಚ್ಚೇರು ಅಚ್ಚು ಸಣ್ಣ ಲಂಚೇನೆ ಗೊಬ್ಬರ ಪೋತೇನೆ ಅಕ್ಕ ಲಂಚೇನೆ ಉಲ್ಲ ಇರ್ಲ ಲಂಚದ ಅక్కడ ಡೇ ಜನ ಪೋತೇನೆ ಅಂಚಿತ್ತೇನೆ ಹೆಲ್ಪ್ ಮಾಡ್ಬಾರ ಪೋಪೆ ಜನ ಬೊಬ್ಬೆ ಪಾಡ್ ಮುಲ್ಪ ಅವೇನೆ ಪಣ್ಣದು ಪಿರಿ ಕಿರಿಕಿರಿ ಒಂದೊಂದು ಎಂಕು ಉದಸ್ಸಿನ ಆಪಿಡಿತ್ತು ಉದಸ್ಸಿನ ಡ್ಯಾನ್ ಪಿದಾಡೊಂದಿಲ್ಲೆ ಯಾಪಲೆ ಜನ ಬೇಗ ಪೋಪೆ ಇಂದ ನಿಂಕು ಒಂಥರ ಬಚ್ಚುಂಡು ಅಂಚದಿತ್ತೆ ಬುಕ್ಕ ಒಂಚೂರು ಕುಂಟಾರ್ದೆರಲ್ಲ ಉಂಡು ಅಂಚು ಬೇಗ ಪೋದು ಬರೋಡು ಮೆಕ್ಕಲು ಪಿದಾರ್ದನೆ ಇಜ್ಜೇನೆ ಓಲಿರಾ ಪಾಪರ ಅಚ್ಚುನಕಲೆ ಅಚ್ಚುನಕಲ್ ಪೋಯೇರು ಅಚ್ಚುನಕಲೆ ಇಲ್ಲ ನೆರಡೆ ತಿಕ್ಕಡು ತೋಜೋಡು ಅಂಚ ಅದಾಕಲ್ ಪೋಯೇರು ನಾನು ಯಾನ್ಲ ಇತ್ತ ಪೋಪೆ ఒక అక్క బరువలు అంచా అంచనే నిక్లేగ్లే ఈ వీడియో ఇష్టండా ప్లీజ్ సబ్స్క్రైబ్ లైక్ అండ్ షేర్ బాయ్